ಇನ್ನು ನಮ್ಮ ತೋಟೋಡು ತಾರದ ಗಿಡ ನಡ್ರೆ ಉಂಡು. ತಾರ ದೆಪ್ಪರ ಉಂಡು. ತಾರ ದೆಪ್ಪನ ತೋಜ ನಿಕ್ಲೆಗೆ ಒಂದು ಒಂಜಿ ಗಿಡ ನಡ್ನಿ. ನಾನು ಮೂಜಿ ಕುಂದಿರಿದ ಗಿಡ ನಡ್ರೆ ಉಂಡು. ಒಂದಾಗಿ ಬೊಕ್ಕ ತೋಟೋಡು ಇನಿ ಚಿಲ್ಲಿ ಮಲ್ಪರೆ ಉಂಡು, ಪೆಪ್ಪರ್ ಚಿಲ್ಲಿ. ಅವೇನು ಮಲ್ಪೆಗೆ ನಿಕ್ಲೆಗೆ ತಿಂಪಿನ ಬರೋ ತೋಜಾವ ಒಂದು ನಮ್ಮ ತೋಟ. ವೆಲ್ಕಮ್ ಟು ಶೆಟ್ಟಿ ಚಾನಲ್. ಇನ್ನು ನಮ್ಮನ ಪೆಪ್ಪರ್ ಚಿಲ್ಲಿ ತೂಕ ನಾ ತಿಂದದು. ವಾ ಊರಿಗೆ ಬತ್ತಂಡ ಬಲೆ ಜೋಡ ಸೈಡ್ ನಮ್ಮನ ಹೋಟೆಲ್ ಉಂಡು. ಹೋಟೆಲ್ ಮೈಷ ಮರದೇನಿ ಬಂಡದು ಸರ್ಕಲ್ ಉಂಡು ಜೋಡ ಸೈಡ್ ಬತ್ತಂಡ ತಿಕ್ಕಲೆ. ನಮ್ಮ ಚಾನಲ್ಗೆ ಸಪೋರ್ಟ್ ಮಾಡ್ತೀವಿ ಆಯ್ನಾತು. ಇವಾಗ ನಿಗ್ಲೆಗೆ ಮುಂದೈತೆ ಚಿಲ್ಲಿ ಮಲ್ತದೆ ಉಣಸ್ ಮಲ್ತನೆ ಅಂತ ಜಾಗ. ಇನ್ಸ್ಟಡ್ ಉಂಡ ಅಂದ್ ಅವು ಅಕ್ಕ ತಗೊಂಡು ಫೇಸ್ಬುಕ್ ಕೂಡ ಉಂಡು. ಅವಾರ್ನ ಗೋಪಾಲ್ ಶೆಟ್ಟಿ ಬಂದಿದೆ ಉಂಡು ಅಂದ. ಹಾಂ ಅದ ಬೇತುಂಡ ಮಿತ್ತಾರೆ ವೈಟ್ ನೆಟಾ ಜೋಕು ಸೈಕಲ್ ಹೋಗ್ತೀನಿ. Poison. Video on it to like us. ಬಲೆ ಇನ್ನು ನಮ್ಮ ತೋಟೋಡು ಬೇಲೆ ಮಾಡ್ಕೊಂಡಲ್ಲ. ಇನ್ನು 2-3 ತಾರದ ಗಿಡ ನಡ್ರೆ ಉಂಡು. ಆಯ್ತಾ ಬೊಕ್ಕ ಮಧ್ಯಾಹ್ನ ಬೊಕ್ಕ ಪೆಪ್ಪರ್ ಚಿಲ್ಲಿ ಮಾಡ್ಕೊಂಡು ಚಿಕನ್ ಚಿಲ್ಲಿ ಮತ್ತು ತೋಜ ಒಣಸ್ ಮಾಡ್ಕೊಂಡು ಇತ್ತ ತೋಟೋಡು ಬೇಲೆ ಮಾಡ್ಕೊಂಡು ತೋಜಾಕ ಬಲೆ. ಗ್ರಾಮ ಇಪ್ಪಣ ಇಪ್ಪಣ ಬರೀ ಕದಲ್ಲಿ ರಾದಿ
ಕಸಿತ ಪಪ್ಪಾಯಿ ಒಂಜೊಂದು ಫೀಟ್ ಉದ್ದ ಹಾಪುಂಡು 1 ಫೀಟ್ ಮುಟ್ಟ ಉದ್ದ ಹಾಪುಂಡು ಇತ್ತ 1 ತಿಂಗಳು ಭಾರಿ ಸ್ವಲ್ಪ ಬೇಲೆ ಮಾಡ್ಕೊಂಡು ಜಾಯಿನ್ ಮಣೋಲಿದ ಗಿಡ ತಾಡಿಟ್ಟು ಕುಂದರಿ ತಾರದ ಗಿಡ ನಡೋಂಗಿಲ್ಲ ಮಣೋಲಿ ತುಲೆ ಅದೇನು ಬರ್ಸ ಬರ್ನಾಗ ಮುಚ್ಚೋರು ಗುಂಡಿನ ಇದರಿಂದ ಬಸಳದ ಗುಂಡಿಲ ಮುಚ್ಚೋರು ಇದರಿಂದ ಕುರಿ ಉಂಡವು ಅದಕ್ಕೆ ಮಣ್ಣು ಬಾರ್ದು ನಿಲ್ಕೆ ಮತ್ತು ದಿಯಾರದ ಬಸಳೆ ಪಕ್ಕ ಕೂಡ ಗುಂಡಿ ತೆತ್ತದ ನಡ್ರೆ ಹಾಕೋದು ಪೂರ ಕೊಯ್ಯ ಬರ್ಸೋಕೆ ನಾನು ಬೂರು ಬರ್ಕೊಂಡು ಆಯ್ತು ಬರ್ಸ ಬತ್ತಿ ಗುಡ್ಲೆ ಅಲ್ಲ ಇಂಚ ಬೂರು ಬರ್ಕೊಂಡು ಬೂರು ಬರ್ರೆ ಬಿಡ್ರೆ ಬಲ್ಲಿ ಅದೆಲ್ಲ ಕಟ್ ಮಾಡ್ತಿ ಎರೆಗ್ಲ ಕೊರೋಡು ಈಚಿನ ಮಾರೋದು ಅಂಕಲ್ ಮಾರ್ರೆ ಪೋತಿಜ ಪೂರ ನೆರೆಕರ ತಕ್ಲಿಕ್ಕೆ ಕೊರೋ ಒಂದಿಲ್ಲ ನಾಗು ನಿಕಲು ಬಸಳೆ ಕೊನ ಬರ ರಕ್ಷಿತ ಗುಂಡ ನಾಗು ಗುಂಡ ಮತ್ತು ರೆಡ್ ಗಿಡ ನಡ್ದಾಂಡು ಕೊಂದಿರೋದು ಒಂದು ಮೂಜಿನ ಗಿಡ ಅರ್ಧ ಮುಕ್ಕಾಲು ಗಂಟೆಗೆಲ್ಲಾಗಿ ಗುಂಡಿಗೆ ಎತ್ತಿದ್ದು ಮೂಜಿ ಗಿಡ ಎಲ್ಲ ನಡ್ದಾಪಣ ಅಂತ ಕಂಗದ ಗಿಡ ಗುಂಬರ ಅಂತ ಗುಂಡಿ ಇತ್ತಂಡು ವಾಪಸ್ ಕೂಡ ಅವನಿಗೆ ಎತ್ತದಲ್ಲ ಕೆಲವು ಮಣಲಿ ಮಸ್ತ್ ಆತಂದು ಮಣಲಿದ ಟೈಮ್ ಅವನು ಬರ್ತಾನೆ ಮತ್ತು ಗಿಡ ಸರಿ ಒಂದು ಬರ್ತಾನೆ ಬರ್ತ ಬತ್ತಿ ಗುಡ್ಲೆ ಗಿಡ ಪೋಪು ನಾವು ಸೊತ್ತೆ ನೋಡೋದು ಕೂಡ ಐಟ್ ಒಂಜಿ ಕಂಗದ ಗಿಡ ಇತ್ತನತೆ ನೆತ್ತಿನ ಅಂದ ಯಾವ ಮಧ್ಯೋಡು ಒಂದು ಪೋಪಿನ ಆಟ ಗುಂಡಿ ಮಾಡ್ಬೋದು ಆ ಚಟ್ಟಿ ಏತುಂಡು ಎತ್ತರ ಹಾಕಿ ಅವು ಒಂದು ಇದಿಟ್ಟು ಮುಟ್ಟ ಇಟ್ಬೋದು ಲವಂಡುದು ಬೆತ್ತದಾರಿಗೆ ಸೈಡ್ ಬಾರ್ದು ನಮಿಟ್ಟು ಬಾರ್ದು ಸೈಡ್ ಬಾರ್ದು ಅವು ತಾರದ ಬೂರ್ದುಲೆಗೆ ಯಾವ ರಚಿತ ಯಾವ ಹಾಂ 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 ಬಲ ಚಾ ಬರ್ತ ಬಲ ಅದೆಲ್ಲ ಒಂದು ಬಿಡೋದಿಲ್ಲ ಒಂದು ಡಿಪ್ಲೊಮಾ ಇಂಜಿನಿಯರಿಂಗ್ ಮಾಡ್ತಂದಿಲ್ಲ ಏನ ಕಲ್ತಂದಿಲ್ಲ ಕಂಪ್ಯೂಟರ್ ಸೈನ್ಸ್ ಹಾಂ CS ಕಂಪ್ಯೂಟರ್ ಸೈನ್ಸ್ ಮಾಡ್ತಂದಿಲ್ಲ ಕೂಡ 2 ಎಕರೆ ಮುಟ ಸಾಗುವಳಿ ಮಾಡ್ತೇನೆ ಕಂಗೆ ತೋಟ ಏತುಂಡು ಕಂಗೆ ತೋಟ 500 ಜಿಲ್ಲಾರಿ ಉಂಡು ಹಾಂ ಒಕ್ಕೊಂಜಿ ತಾಯಿ ಸಸ್ಯ ಇರುವುದನ್ನು ತಾಯಿ ಉಂಡು ಹಾಂ ಒಟ್ಟೆ ಕಮ್ಮಿ ಉಂಡು ಪಾಗಲ್ ಮಾಡುವ ಬೇರೆಂಗೆಲ್ಲ ಗೋಪಾಲಣ್ಣಂದು ಮುನಿಯಾಲು ಚಟ್ಕಲ್ ಪಾಗ ಬಾರಿ ಮಲ್ಲ ದೋಸೆ 660 ಬೇರೆ ರೀತಿ ತಾರಾಯಿ ದಪ್ಪರ ಕಲ್ತಿದ್ದಾರೆ ಮಿಷಿನ್ ಬೋದು ಸೂಪರ್ ಎಂಕ್ಲೆ ನೆಡೆ ಏರೆಗ್ಲ ಪಂಪುಜ ಒಂದು ಕುಕ್ಕುಂದೂರು ಕಾರ್ಲ ಮುನಿಯಾಲದ ಬಗ್ಗೆ ಎಂಕ್ಲೆಗೆ ತಾರಾಯಿ ದಪ್ಪದ ಆಯ್ತಾ ಮಿತ್ತು ಬಲ್ಲು ಪುರ ಪಾಡ್ದು ಹೋಗ್ಯಾರ ಇರ ರಾಜಾರಾಣಿ ಕಾರ್ಯಕ್ರಮ ಅಲ್ಲಿ ಸ್ವಾಮಿ ರಾಜರಾಣಿ ದಯಚಿ ಬಂದು ಬರ್ತಾನೆ ಆಯ್ತಿಲ್ಲ ಎರಡು ಸೀಸನ್ ಅಂದು ನನ್ನ ಹತ್ರ 3ನೇ ಸೀಸನ್ ಉಂಟು ಯಾಕೆ ಬರ್ತಿದ್ವಿ 2ನೇ ಸೀಸನ್ ಮುಟ್ಟಲ್ಲ ಆಯ್ತು ಹಾಂ ಮಗ ಯಾರು ಯೂಟ್ಯೂಬ್ ಚಾನಲ್ ಮಲ್ಪಡೋದಿಲ್ಲ ಇನ್ಸ್ಟಾಗ್ರಾಮ್ ಇನ್ಸ್ಟಾಗ್ರಾಮ್ ಉಂಟು ನಾಗರಾಜ್ ಕಾಡುವಳೆನಾ ಇನ್ಸ್ಟಾಗ್ರಾಮ್ ಆರೆ ಕಾಲೇಜು ಪೋಂದಿತ್ತಿಲ್ಲ కానీ ಮೇರೆ ನೋಡ್ತಿದ್ದು ಆಯ್ತಾರ దాని పార్ట్ టైం ಬೇರೆ ಬರೋದಿಲ್ಲ ಇಂಜಿನಿಯರ್ ಕಲ್ತಂದಿಲ್ಲ ತೂಡು ಆರೇನು ತೂದು ಕಲ್ಪಲೆ ಜವಣೇರು ನಿಕ್ಲು ಇಂಜಿನಿಯರ್ ಕಲ್ತಂದಿಲ್ಲ ಬಂದು ಪ್ಯಾಂಟ್ ಶರ್ಟ್ ಬಾರ್ದು ಆಯ್ತಾರ దాని ಕ್ರಿಕೆಟ್ಗೆ ಬರಬೋದಿನತ್ತೆ ಇಂಚ ಬೇನೋಡು ಇಂಚ ಬೆನ್ನುಂಡ ನಮ್ಮ ಇಂಡಿಯಾ ಅಮೆರಿಕಲ್ಲ ಕಾವರೆ ಸಾಧ್ಯ ಉಂಟು ಪುಗೆ പോകുന്നുണ്ട് ദോശ പാടില്ല നമുക്ക് പോണ്ടൊക്കെ ಚಟ್ನಿ ತೆಂಗಿನಕಾಯಿ ಚಟ್ನಿ
कुठे 4 बोर्ड सरचा ನೀರ್ನ ಪಪ್ಪನ ಚಪಚ ಹತ್ತಿ సక్కర ఇచ్చిన వల్లే కలిపిస్తారు అంచాడు లైని ಎಂಕಲು ತೋಟೋಡೆ ಅಡಿಗೆ ಮಲ್ಪ ಗಂದು ಬಂಡೇರು ಪಪ್ಪ ಆಗಿತ್ತ ಪೂರ ಟರ್ಪಲ್ ಪಾಡ್ದು ಮಸದ ನೀರು ಪೂರ ಒಂಚೂರು ಹೊಟ್ಟೆ ಬಂದು ಟೇಬಲ್ ದಿಯ ಒಕ್ಕ ಅದುಲೆ ಸ್ಟವ್ ದಿಯ ಪಂಡ ನೆಲಟ ದಿಕ್ಕೆಲ್ ಪಾಡ್ರೆ ಹಚ್ಚಿ ಚಂಡಿ ಆತ ಚಿಕನ್ ಪೆಪ್ಪರ್ ಫ್ರೈ ಮಲ್ಪರೆಗೆ ಪ್ರಿಪರೇಷನ್ ಪೂರ ರೆಡಿ ಮಲ್ತದ. ಹಾಯ್, ವೆಲ್ಕಮ್ ಟು ಶೆಟ್ಟಿ ಚಾನಲ್. ಇನ್ನು ನಮ್ಮ 1.5 ಕಿಲೋ ಕೋರಿದ ಚಿಕನ್ ಪೆಪ್ಪರ್ ಚಿಲ್ಲಿ ಮಲ್ತೊಂದಿಲ್ಲ ಐಕ್ ಬೋಡೈನ ಐಟಮ್ಲೇನು ಪೂರ ದೀತ ತುಲೆ ಮೂಲು ತೋಜಾವ ಒಂದು ಶುಂಠಿಲ ಬೆಳ್ಳುಳ್ಳಿ ಒಂಜಿ 2 ಪೀಸ್ ಬೆಳ್ಳುಳ್ಳಿ ಒಂಜಿ 2 ಪೀಸ್ ಶುಂಠಿ ಹೋಗ ಕ್ಯಾಪ್ಸಿಕಮ್ ಒಂಜಿ 2 ಅಲ್ಲ ಒಂಚೂರು ಟೊಮೆಟೊ ಸಾಸ್ ಸೋಯಾ ಸಾಸ್ ಚಿಲ್ಲಿ ಸಾಸ್ ಲಿಂಬು 2 ದೀತ ಬೋಡೈನ ತೂದು ಒಂಜಿಲ ಯಾವುದು ಒಂದೇಟು ಒಂಜಿ 2 ಚಮಚ ಮಲ್ಲ ಚಮಚೋಡು ಅರರೊಟ್ಟು ಒಂಜಿ ಚಮಚ ಮಲ್ಲ ಚಮಚೋಡು ಬೊಕ್ಕ ಮೈದಾ ಅಲ್ಲಿ ಒಂದು ಪೆಪ್ಪರ್ ಚಿಲ್ಲಿ ಒಂದು ಪೂರ ನಮಗೆ ಕೆಲವು ಮೂಲು ನೆಕ್ ಬೆರಕೆ ಮಲ್ಪನ ಪಾಡ್ರೆ ಬೊಕ್ಕ ನೀರುಳ್ಳಿ ಕೊತ್ತಂಬರಿ ಸೊಪ್ಪು ಒಂದು ನಮ್ಮ ಚಿಲ್ಲಿ ಮಲ್ಪನಾಗ ಪಾಡ್ರಿ ಈತ ನೆಕ್ ಪೂರ ಏನು ಪೂರ ಪಾಡೊಡ್ತುಲೆ ಒಂದೇ ಮೂಲು ಉಪ್ಪು ಉಂಡು ಸುರುಟು ಒಂಚೂರು ಉಪ್ಪು ಪಾಡ್ಗ ಮಾಸೋಗು ಬೆರಕೆ ಮಲ್ತ ದೀವರೆಗೆ ಐತ ಬೊಕ್ಕ ಒಂಚೂರು ಸೋಯಾ ಸಾಸ್ ಐತ ಬೊಕ್ಕ ಪೆಪ್ಪರ್ ಪೊಡಿ ಫುಲ್ ಒಂದಕ್ಕೆ ಮುಂಚಿದ ಪೊಡಿ ಪಾಡ್ರೆಜಿ ಪೆಪ್ಪರ್ ಪೊಡಿ ಇಡೆ ಪೆಪ್ಪರ್ ಒಂಜಿ 25 ಗ್ರಾಮು ಪೆಪ್ಪರ್ನು ಪೊಡಿ ಮಲ್ತು ದೀತ ನಮ್ಮ ಎಡೆ ಮುಂಚಿ ಪೊಡಿ ನಮ್ಮನೆ ಇಲ್ಲಡೆ ಎತ್ತುಂಡು ಅವೇನು ಪೊಡಿ ಮಲ್ತದ ಪಾಡ್ದೀನಿ ಒಂದೇನು ಒಂಜಿ 15 ನಿಮಿಷ ಪೆಪ್ಪರ್ ಬೊಕ್ಕ ಮೈದಾ ಬೊಕ್ಕ ಕಾರ್ನ್ಫ್ಲವರ್ ಮೂಜಿ ಒಟ್ಟಿಗೆ ಬೆರಕೆ ಮಲ್ತದೆ ಒಂಜಿ 15 ನಿಮಿಷ ದೀವೋಡು ಜಾಸ್ತಿ ಪೊಡ್ಚಿ ಜಾಸ್ತಿ ಮಲ್ತಂಡ ಕೋಟಿಂಗ್ ಜಾಸ್ತಿ ಆಪುಂಡು ಅಂತ ಅದು ಓಟು ಪಾಡ್ಲೆ ನೆಕ್ ನಮ್ಮ ಇಲ್ಲಡ ಮಲ್ಪನ ಹಿಡಿದ ಹತ್ರ ಕಲ್ಲರ್ ಮಾತಾದಲ್ಲ ಪಾಡುಜ ತುಲ ಒಂದು ಅರರೊಟ್ಟೆಲ್ಲ ಮೈದೆಲ್ಲ ಪಾಡಿ ಬೊಕ್ಕ ಅಡಿಗೆಗೆ ನೀರ್ದ ಪಸೆ ಪೂರ ಆಜೆಣ್ಣೆ ಅಕ್ಕ ಎಣ್ಣೆಡು ಪಾಣ್ಣಾಗ ನೀರ್ದ ಪಸೆ ಇಜ್ಜಿಂದಾಂಡ ಲಾಯ್ಕ್ ಕಾಯುಂಡು ಬೊಕ್ಕ ಪೀಸಡಿ ಎಣ್ಣೆ ಪತ್ತುಜಿ ಒಂಜಿದಮ್ಮ ಡ್ರೈ ಅದು ಬರ್ಪುಂಡು ಇವರು ಬೊಕ್ಕ ಮಲ್ಪನಾಗ ಪಾಡ್ರತ ಹಾಂ ನೆಕ್ ಮುಂಚಿದ ಪೊಡಿ ಮಂಜಲ್ದ ಪೊಡಿ ಏನೆಲ್ಲ ಪಾಡ್ರೇಜಿ ಅರರೊಟ್ಟಿಲ ಮೈದಾ ಬೊಕ್ಕ ಉಪ್ಪು ಬೊಕ್ಕ ಪೆಪ್ಪರ್ ಪೊಡಿ ಖಾರೋಗು ಒಂದು ಇನಿ ಪೆಪ್ಪರ್ ಚಿಲ್ಲಿ ಲಿಂಬೆ ಅವು ಬೊಕ್ಕ ಚಿಲ್ಲಿ ಮಲ್ಪನಾಗ ಒಂದಕ್ಕೆ ಪಾಡ್ದು ದಿಯಾರೇಜಿ ಒಂದು ನೆನೆತದ ಏತ್ ಬರ್ತದೆ ಇವಳು 15 ನಿಮಿಷ ನೆನೆತಿದ್ದಿಂದ ಯಾವ 15 ನಿಮಿಷ ನೆನೆತಿದ್ದಿಂದ ಯಾವ ಮೂರದೈತನ ಚಿಲ್ಲಿ ಪೀಸ್ ನೆಕ್ ಮಾಡಿದ ಚಿಕನ್ ಪಕೋಡ ಹೋಟೆಲ್ ಪೂರ ಮಲ್ಪನಾಗ ಮೈದಾ ಪೂರ ಜಾಸ್ತಿ ಪಾಡ್ಯಾರ ಪೀಸ್ ಮಲ್ಲ ತೋಜೋಡು ಬಣ್ಣದೆ ಬೇರೋಗತ್ತ ನಮ್ಮ ಇಲ್ಲಾಡ ಮಲ್ಪನಾಗ ಒಂತೆ ಮೈದಾಲ ಒಂತ ಅರರೊಟ್ಟು ಬಂಡ ಯಾವುದು ದೇವ್ರಿಗೆ ಮರತ ಅಡಿಗೆ
ಇತ್ತು ದೇವರಿಗೆ ಒಂದು ವೇಳೆ ತೂ ಜೋರ್ದು ಏರಂದ ಹೊಲ ಹಿಡ್ದು ಪಜ್ಜಿ ಪುಣುಪು ಇದು ಹಿಡ್ದು ಕರೆಂಟ್ ಹೊಡು ಒಂದೇ ಲೆಕ್ಕ ಮೀಡಿಯಮ್ ತೋಟ ಕೈಪಲೆ ಒಂಚೂರು ಟೈಮ್ ಜಾಸ್ತಿ ಗೆತ್ತ ನೋಡು ಅಂಡ ಹುಲ ಹಿಡ್ದು ಬೇಯ್ತದೆ ಕರ್ಕುರು ಅದೆಲ್ಲ ಆಯ್ಕಿರ್ತಾರೆ ಒಂದು ದಾಲ್ಚಿನ್ ಪನ್ಪೇರು ಎಂಗ್ಲು ತುಳುಟು ಇಜಿನ್ ತಪ್ಪು ಒಂದು ಪನ್ಪ ಬಿರಿಯಾನಿ ಪಾಡ್ನ ಹಾಂ ಬಿರಿಯಾನಿ ಪಾಡ್ನ ಮಾಸದ ಕೈಪುಗು ಪಂಚದ ಕೈಪುಗು ಒಂದು ಭಾರಿ ಆಗತ್ತೆ ಒಂದು ನಮ್ಮ ಚಿಲ್ಲಿ ಮಲ್ಪನ ಪಾಡ್ಗ ಭಾರಿ ಪರಿಮಳ ಬರ್ಬೋದು ಹೊಲ್ದುಬೋದು ಅದೊಟ್ಟು ಕೆಂಪು ಬಣ್ಣ ಬರ್ಬೋದು ಅದಾಗ ಒಂದೇನು ತೆಪ್ಪಡು ಕಾಯಿನಂದ ಲೆಕ್ಕ ಯಾರು ಸೆಟ್ಗೆ ಬರ್ತಾರ ಫ್ರೈ ದೆಪ್ಪರಿಗೆ ಒಂದು ಪ್ಲೇಟ್ ಅವಡಕ ಆಡ್ನಾಗ ತೂ ಜೋರ್ದಿ ಹೊಡು ಆಯ್ತಾ ಮತ್ತೆ ತೂ ಎಲೆ ಆಗುತ್ತೆ ಒಂದೈತೆ ಬೊಲ್ದುಂಡದ ಒಂದು ಅದ ಕೆಂಪು ಒಂದು ಬರೋದು ಇಲ್ಲ ನೆಟ್ಟು ಎಣ್ಣೆದ ಪಸೆ ಇಚ್ಚಿ ಡ್ರೈ ಅದು ಬರ್ತದೆ ಹಂಗೆ ಒಂಜಿ ತುಂಡು ಕ್ಯಾಪ್ಸಿಕಮ್ಮು ಒಂದೊಂದು ಎರಡು ಕಾಯಿ ಮುಂಚಿ ಪಾಡ್ದು ಬೇವರೆ ಪಾಡ್ದು ಒಂಚೂರು ತಾರದಣ್ಣೆ ದೀದು ಒಗ್ಗರಣೆ ದೀದು ಈ ಚಿಲ್ಲಿ ಮಲ್ತಿನ ಫ್ರೈ ನಾಯ್ಕ ಪಾಡ್ದು ತಿರ್ಗಾದ ಎತ್ತಡ ಸೂಪರ್ ಆಗ್ತದೆ ಒಂದು ಕಾಯಿ ಅಡಿ ನೀರುಳ್ಳಿ ಕಟ್ ಮಾಡಿ ನೀರು ಬರ್ಸ ಭಾರಿ ಮಲ್ಲ ಬರ್ಸ ಮುಗಲಾಂಡು ಎಲ್ಲ ಬರ್ತಾರೆ ಎಲ್ಲ ಇದೀಂದಪ್ಪ ರೊಕ್ಕಲೆ ದೇವರ ಇದೆ ಬನ್ನಿ ಎಂತ ರೊಕ್ಕ ನಿನ್ನೆ ರಾಟ್ಕೊಂಡೇ ಗಮ್ಮದ ಅಬ್ಬಾ ಎಂತ ರೊಕ್ಕ ಸ್ವಲ್ಪ ಶುಂಠಿ ಬೆಳ್ಳುಳ್ಳಿ ಕೋಸಿಗೆ ಇದೆ దాల్చింది పజ్జి ఇలా ఇల్లాడు పండు బాండి మిగులు వల్ల అంగడి కనపడ గరం మసాలా ప్యాకెట్ దాల్చింది తప్పు ఉండదు ఆయన బాడలే భారీ పరిమాణ అప్పుడు చిల్లి ಇತ್ತನೆ ಪರಿಮಳ ಬರೋದುಂಡು ಆಯ್ತಾ ಅದೇ ಇತ್ತ ನೀರುಳ್ಳಿ ಬಾಡ್ಗ 1.5 ಕಿಲೋ ನೀರುಳ್ಳಿಗೆ 1.5 ಕಿಲೋ ಕೋರಿಗೆ ಒಂದು ಅರ್ಧ ಕಿಲೋ ನೀರುಳ್ಳಿ ಬಾಡು ಇದನ್ನ ಚಿಲ್ಲಿ ಸೀದೆ ಬರಬೇಕು ಒಂದು ಅರ್ಧ ಕಿಲೋ ನೀರುಳ್ಳಿ ಅಂದು ಎಣ್ಣೆ ಶುಂಠಿ ಬೆಳ್ಳುಳ್ಳಿ ನೀರುಳ್ಳಿ ಬೊಕ್ಕ ಒಂದು ದಾಲ್ಚಿನ್ನಿ ತಪ್ಪು ಇತ್ತ ಕ್ಯಾಪ್ಸಿಕಮ್ ಪಾಡೊಂದುಲ್ಲೆ ಇತ್ತನೆ ಭಾರಿ ಪರಿಮಳ ಬರೋದುಂಡು ಆಯ್ತು ಕಾಯಿ ಮುಂಚಿ ಪಾಡೊಂದುಲ್ಲೆ 3 ಜೊತೆ ಕಾಯಿ ಮುಂಚಿ ಕಾಯಿ ಮುಂಚಿ ಐನು ಯಾವಳದ ಐನು ಕಾಯಿ ಮುಂಚಿ 3 ದಾನ 10 ಪೀಸ್ ಹಾಕೋಣ ಒಂಚೂರು ಚಿಲ್ಲಿ ಸಾಸ್ ಒಂದು ಸೋಯಾ ಸಾಸ್ ಒಂದು 3 ಚಮಚ ಪಾಡು ಸೋಯಾ ಸಾಸ್ ಒಂದು ಗ್ರೀನ್ ಚಿಲ್ಲಿ ಸೂರ್ಯ ಜಾಸ್ತಿ ಹೊಡಿಸಿ ಒಂದೆರಡು ಚಮಚ ಒಂದು ಟೊಮೆಟೊ ಸಾಸ್ 1 ಚಮಚ ಯಾವ ಮಲ್ಲ ಚಮಚ
ಒಂಜಿ ರೆಡ್ ಚಿಮ್ಟಿ ಉಪ್ಪು ಖಾಲಿ ನೀರುಳ್ಳಿಗೆಲ್ಲ ಕ್ಯಾಪ್ಸಿಕಮ್ಗೆ ಬೋಡಾದು ರೆಡ್ ಚಿಮ್ಟಿ ಇಂಚ ಜಾಸ್ತಿ ಪಾಡೋರ್ಚಿ ನಮ್ಮ ಫ್ರೈಗೆ ಉಪ್ಪು ಪಾಡ್ದ ಚಿಕನ್ ಕೋರಿ ಪಾಡೊಂದುಲ್ಲೆರ್ ಫ್ರೈ ಮಲ್ದಿತ್ತಿನ ಒಂದು ನಾನು ಆಸೆ ಬೋಂಡು ಒಂದು ಪೀಸ್ ತಿರ್ತು ಬೋಂಡು ಬಣಲ ಎಲ್ಲಿ ಆಡೆ ನೆಲ್ಲ ಮದ್ಬಾಲೆ ಒಂದು ಪೀಸ್ ತಿರ್ತು ಬರಂದೆ ಅವಳೋಡಿ ಒಂದು ಪೀಸ್ ತಿರ್ತು ಬೋಂಡು ಕಲರ್ ಕೊಲೆ ಲೈಟ್ ಬೈದಲ್ಲ ಅವು ತೋಟೋಡು ಅಡುಗೆ ಮಲ್ಪನಾಗ ಒಂಜ ಎಂಕಲ್ ದಕ್ಕೋರು ಒಂಜ ಅವಾದಿ ತಿರ್ತು ಬೋರೋಡು ಒರಿಜಿನ ಚೂರು ಚೂರು ಟೊಮೆಟೊ ಸಾಸ್ ಚಿಲ್ಲಿ ಸಾಸ್ ಮೇಲಿಗೆ ಪಾಡ್ಲೆ ಲಿಂಬೆ ಮತ್ತೆ ಕೊತ್ತು ದೀತಿನ ಒಂಜಿ ಲಿಂಬೆನ ಪುಂಟುಲೆ ಒಂಜಿ ಇಡೀ ಲಿಂಬೆ ಪುಂಟ್ಲೆ ಪೆಪ್ಪರ್ ಮಾಡ್ರಿ ಜೊತೆ ಮೇಲಿಗೆ ಮತ್ತು ಮೇಲಿಗೆ ಒಂದು ಕೊತ್ತಂಬರಿ ಸೊಪ್ಪನ್ನು ಬಿರ್ಕಲೆ ಬಿರ್ತದೆ ಎಲ್ಲ ತಿರ್ಗಾಲೆ ಮೇಲಿಗೆ ಒಂಚೂರು ಪೆಪ್ಪರ್ದ ಪುಡಿ ಬೊಕ್ಕ ಬಿರ್ಕಲೆ ಒಂಜಿ 2 ನಿಮಿಷ ಬಿಡ್ಲೆ ಬೊಕ್ಕ ತಿನ್ಲೆ वाह पेपर ड्राई चिल्ली ವೆಚ್ಚ ಮಾಡ್ತದೆ ಒಂದು ವಾರ ದಿವಾಲಿ ಒಂಚೂರು ಲಿಂಬು ಪುಂಟ್ಲೆ ಮೇಲೆ ಬೋಡಾಂಡ ಚಿಲ್ಲಿನ ಮಲ್ತು ತಿನ್ಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ದುಮ್ಮಗೆ ನನ್ನ ತಿಕ್ಕುವ ನಮ್ಮ ಒಂಜಿ 5-4 ತಿಂಗಳು ಉಂಡು ವೀಡಿಯೋ ಮನ್ಪಂದೆ ನಮ್ಮನ್ನು ಅಂಗಡಿದ ಒಂತೆ ಬಿಚ್ಚವನ ಮಾರ್ಗದ ಬರೀಟು ಡೆಮಾಲಿಶ್ ಆದ ತೊಂದರೆ ಆದಿತ್ತಲ್ಲ ವಾಪಸ್ ಅಂಗಡಿ ಮಾತ್ರ ರೆಡಿ ಆಗ್ತದೆ ನನಗೆ ಕೂಡ ಶೂಟಿಂಗ್ ಮಲ್ಪ ನಿಖಲ್ನ ಏರಿಯೋಗಿ ಬರ್ಪ ನಿಖಲ್ನ ಏರಿಯೋಗಿ ಬರ್ತದೆ ಅಲ್ಪ ಶೂಟಿಂಗ್ ಮಲ್ಪನಾಗ ನಿಖಲಿಗೆ ಲೆತ್ತದು ಎಂಗಳು ಮಲ್ತಾನೆ ಅಡಿಗೆನೆ ಟೇಸ್ಟ್ ಮಲ್ಪರೆ ಕೊರ್ಪ ತೋಲೆ ಶೇರ್ ಮಲ್ಪಲೆ ಐನಾತ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಒಂಜಿ ಮೌಂಟೇನ್ ಡ್ಯೂ ಪರ್ದು ತೂಕ ಚಿಲ್ಲಿ ದೊಟ್ಟಕ್ಕೆ ಸೂಪರ್ ಆಪು ಬಾಯ್ ನನ್ನ ಮಗಕ್ಕೆ ತೋಟದ ಅಡಿಗೆ ಪಂಡ ಉಂಟು ಇಜಿಲ ಏನಲ್ಲ ಅಂತ ಬೇಲೆ ಮಲ್ಪಟ್ಟು ಉದಾಸೀನ ಮಲ್ಪೆ ಕೊಂಡ ಒಂದು ತೋಟದ ಅಡಿಗೆ ಪಂಡ ಕೊಂಡ ಬೇಗ ಲಕ್ಕದು ಎಂಕೆ ಲಕ್ಕವೇ ಪಪ್ಪ ಪಪ್ಪ ಟೈಮ್ ಉಂಡು ಲಕ್ಕಲಿ ಬಂತು ಇನ್ನೀತ ಒಂದಕ್ಕೆ ಪುರ ದೊಂಪ ಪಾಡ್ರೆಗ್ ಕಾರ್ಪಾಲ್ ಪಾಡ್ರೆಗ್ ಕಂಬ ಪುರ ಆಯನೆ ಪಾಂಡಿ ಇನ್ನು ನಮ್ಮನ್ನ ತೋಟದ ಅಡಿಗೆ ಸತ್ಯಮರುಡನ್ನ ಹಿಡ್ದ ಹೆಸರು ಮಲ್ಪರಟ್ಟಿದ್ದಾನೆ ಈಗಿನ ಮನ್ಪುಜಿ ಈಗಲ ಚಾನಲ್ ತೋಲೆ ಅಡಿಗೆ ಮಲ್ಪರೆ ಮಸ್ತ್ ಬಂಗಾಯ್ಜಿ ಸುಲಾಪುಡು ಮೌತ ತೋಜಾವ ಒಂದು ಕಾಯಿಲೆ ಗ್ಯಾಸ್ ಬಂದ್ ಮಾಡ್ಬೋದು ಮಲ್ತದ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಆಯ್ನಾತ್ ಶೇರ್ ಮಲ್ಪಲೆ ನಮ್ಮನ್ನ ಹೊಸ ಚಾನಲ್ ತುಳುವೇರ್ನ ಬೊಂಬಾಯಿಡು ದುಬೈಡು ಪುರ ಮಸ್ತ್ ಜನ ತೊಗೊಂದುಲ್ಲೇರು ಅಕ್ಲು ಶೇರ್ ಮಲ್ತೊಂದುಲ್ಲೇರು
ಗೋಪಾಲ್ ಶೆಟ್ರು ಚಾನಲ್ ಮಾಲ್ದಾರ ಬಂದಿದ್ದು ಬೊಕ್ಕ ಏಪಂಡಲ ಊರಿಗೆ ಬರ್ತಾರಡ ಬತ್ತ ತಿಕ್ಕಲೆ ಊರುಡು ಏಪಂಡಲ ಗೌಜಿ ಗಮ್ಮತ್ತು ಶೂಟಿಂಗ್ ಇತ್ತಂಡ ನಿಖಲ್ನೆಲ್ಲ ಶೂಟಿಂಗ್ ಮಾಡ್ತು ನಮ್ಮ ಯೂಟ್ಯೂಬ್ ಪಾಡುವ ನಾವು ಮಸ್ತ್ ಸರಿ ನಮ್ಮ ಮರಿಯಲಡು ನಮ್ಮನ ಏರಿಯಾದಾಕ್ಲೇನು ದೋಸೆ ಇರ್ಲೇನು ಬರಲ್ಲ ತೊಂಬೋದು ಗುಡ್ಡದಲ್ಲಿ ಅಡಿಗೆ ಮಾತ ಮಲ್ಪುವ